ಆದಿ ಆಲಡೆ ಪನ್ಪುನ ನಮನ ತುಳುನಾಡ್ದ ಕಟ್ಟ್, ತುಳುನಾಡ ಸಿರಿ ಪನ್ಪುನ ಒಂಜಿ ಪಂಡ ಅಕುಲು ದುಂಬುಡು ಮಾಯೊಡು ಇತ್ತೆರ್ಡ ಐಡ್ದ್ ಬೊಕ್ಕ ಒರ ಮನ್ಸ ಜನ್ಮೊಗು ಬತ್ತೆರತ್ತ. ದೇವೆರ್ನ ಸಿಟ್ಟಿಡ್ದಾತ್ರ ಬೆರ್ಮೆರ್ ಸಿಟ್ಟಿ ಮಲ್ತೆರ್, ಮನ್ಸ ಜನ್ಮೊಗು ಬತ್ತೆರ್. ಮನ್ಸ ಜನ್ಮೊಗು ಬತ್ತಿನಕುಲು ವಾ ಜನ್ಮ ಆಕೆ ಮನ್ಸ ಜನ್ಮೊಡು ಬತ್ತೆರ ಅಂಚೆನೆ ಅಕ್ಲ ಮಾಯಲ ಸೇರುಂಡೆರ್ ಮಾತೆರ್ಲ. ಸೀರಿಡ್ದ್ ಬತ್ತಿನ ಮೊಕುಲು ಮಾತೆರ್ಲ ಮಾಯ ಸೇರಿಯೆರ್. ಐಟ್ ಪೂರ ಜನಲ ಮಾಯ ಆತನಾಗುಲಿ ಅಬ್ಬಯದಾರಯ ರಡ್ಡ್ ಜನ ಮಾತ್ರ ಮನೆಟ್ ಹಾಕೊಂದು ಸೈತನು. ಬೊಕ್ಕ ಪೂರ ಮಾಯತನಕುಲು ಅಕುಲು ಮನೆಟ್ ಹಾಕೊಂದು ಸೈದ್ದೇರಿಡಲ ಅಕುಲು ಪೋತುಂದು ದೇವೆರ್ ಇತ್ತಿನಡೆಗ್. ಫಸ್ಟ್ಗೆ ಪೋಯಿನ ಸೂರ್ಯನಾರಾಯಣ ದೇವೆರ್ ಇತ್ತಿನಡೆಗ್. ದಾಯೆ ಪಂಡ ದೇವೆರ್ನ ಸುರ್ಗೆಗೆ ಪೋಡುಂದು ಅಕುಲು ಹಾಕೊಂದಿನ ಒಂಜಿ ಕಾರಣೋ ಬೋಡಾದ್ ಹಾಕೊಂದೆರ್ ಅತ್ತಾಂದೆ ಅಕುಲು ಒಂಜಿ ಮಾಯನು ಕಾಯೋನು ಬುಡುದು ಮಾಯೊನೆ ಸೇರು ಸೇರೊಂದೆರ್. ಅಂಚ ಆಯಿನೆಡ್ದಾತ್ರ ಈ ಆದಿ ಆಲಡೆ ಪನ್ಪುನ ಅವು ಸಿರಿ ಉತ್ಪನ್ನ ಆಯಿನೆಡ್ದ್ ಬೊಕ್ಕನೆ ಅತ್ತ್. ಆದಿ ಆಲಡೆ ಪನ್ಪುನ ಲೋಕನಾಡಿಡ್ದ್ ಮೂಲೊಡ್ದೆ ಬತ್ತುನ ದುಂಬುಡ್ದೆ ಮಾಯೊಡ್ದೆ ಬೋದುಂಡು. ಅವು ಪಂಡ ನಮರ್ದ್ ಸಿರಿ ಉದಿಪನ ಆವೊಡ್ಡ ದುಂಬುಲ ಜನೊಕುಲೆಗ್ ಆದಿ ಆಲಡೆ ಪನ್ಪುನ ಇತ್ತ್ಂಡ್. ಅವು ಇತ್ತಿನ ಇತ್ತಿನಕಲ್ನ ಇತ್ತಿನ ಪೂರ ಪಾರು ಪಡಿಲು ಬೂರ್ದು ತುಂಬೆನೇಕಿಲು ಗುಡ್ಡಿದ್ ಬೊಕ್ಕ ಬೊಕ್ಕ ಜನೊಕುಲು ಏರ್ಲಾ ಸೇರ್ಪಂದೆ ಅವು ಪೂರ ಪೋಂಡು. ಪೋದು ಐನ್ ಬೊಕ್ಕ ದಾಯೆ ಪಂಡ ಅಜ್ಜೆರೆಗ್ ಜೋಕುಲು ಬಾಲೆಲು ಇಜ್ಜಾಂದ್ ನಂಚಿತ್ತಿನ ಪೊರ್ತು ಲೋಕನಡ್ಡ್ ಸತ್ಯಮಾಲಕಂದ ಸಿರಿ ಗಂಧದ ಗುಡಿಗೆಡ್ ಸಿಕ್ಕೇರತ್ತ. ಸತ್ಯನಪ್ರೊಡು ಬಾಲಿನ ಅಂಚಿತ್ತಿನ ಪೊರ್ತು ಅಜ್ಜೆರೆಗ್ ದೋಸೆ ಎಂಚಿನ ಬತ್ತುಂಡು. ದಾಯೆ ಪಂಡ ಅರೆಗ್ ಬಡಕಾಯಿ ಲಂಕೆ ಲೋಕನಾಡು ಆಲಡೆ ಆದಿ ಆಲಡೆ ಪನ್ಪುನ ಅಲ್ಪ. ಮೇರ್ ಪುಟ್ಟುದು ಮಲ್ಲಾದ್ ದೂರೊಡು ಪನ್ಪುನ ಮಾತ್ರ ಕೇಂದಿನ ಅತ್ತಾವಂದೆ ಆರ್ ಆ ಉಂದೆಕ್ ಆರ್ ಪೋತುನ ಅರತ್ತು ಅಜ್ಜೆರ್. ಆದಿ ಆಲಡೆ ಕನ್ನಡ ಓದ್ತೇರ್ ಕೆಬಿಕ್ ಮಾತ್ರ ಕೇಂದಿನಾರ್ ಪನ್ಪುನ. ಅಲ್ಪ ಅರೆಗೆ ಎಂಚಿನ ಅಜ್ಜೆರೆಗ್ ದೋಸೆ ಬತ್ತುಂಡತ್ತ ಆದಿ ಆಲಡೆದನೇ ದೋಸೆ ಬೋದುಂಡು ಅರೆಗ್ ಸಂತಾನ ಆಪುಜಿ. ಸಂತಾನ ಆಂದಿನ ಅಜ್ಜೆರೆಗ್ ಸಂತಾನ ಆಂದಿನ ಕಾರಣ ಎಂಚಿನ ಪಂಡ ಲೋಕನಾಡ್ದ ದೋಸ. ದಾಯೆ ಪಂಡ ಅವಳು ಪಾರ್ ಪಡ್ಲು ಬೂರ್ಂಡು ತುಂಬೆ ನೆಕ್ಕಿಲು ಕಟ್ಟುಂಡು ಅಜ್ಜೆರ್ ಆದಿ ಆಲಡೆನ್ ತೂತುಜೀರು ನಾಗಬೆರ್ಮ ತನು ತಂಬಿಲ ಮಲ್ದುಜೀರು ನಂದಿಕೋನಾಗ ಕುಡುತಾರಾಯಿ ಸಲ್ಲದುಜೀರು ಸಿರಿಕಲ್ನ ಮೋನೆ ತೂತುಜೀರು. ಆ ಕಾರಣೊಗು ಬೋಡಾದ್ ಅಜ್ಜೆರೆಗ್ ಅವು ಬತ್ತಿನ ದೋಷ. ಅಜ್ಜೆರೆಗ್ ಸಿರಿ ತಿಕ್ಕೊಡಂಡ ಕಾರಣ ಎಂಚಿನ ಪಂಡ ಅಜ್ಜೆರ್ ಕಡೆ ಕನ್ನಡ ಕೊಡಿ ದುಃಖದೆತ್ತದು ಪೆರ್ನ ವಾಸನ ಬುಡ್ದು ಮನ್ನ ವಾಸಡ್ ಜೆತ್ತೇರತ್ತ. ಆ ಕಾರಣೋಡು ದೇವೆರೆಗ್ ಆರ್ನ ಕಣ ನೀರು ಅರ್ಪಿತ್ತಾಯಿ ನೀರ್ದಾತರ ಸತ್ಯಮಾಲೋಕಂದ ಸಿರಿನ್ ಅಲ್ಪ ಬ್ರಹ್ಮದೇವೆರ್ ಅಜ್ಜೆರ್ನ ಪಚ್ಚೊಡಿಗ್ ಉದಿಪನ ಮಲ್ತೇರ್. ಆ ಉತ್ಪನ್ನ ಮಲ್ತನೇರ್ದಾತರ ಸಂತಾನದ ಬಡಕಾಯಿ ಲಂಕೆ ಲೋಕನಾಡಿನ ಅಜ್ಜೆರ್ ಜೀರ್ಣ ಉತ್ತಾರ ಮಲ್ತೇರತ್ತ. ಐಡ್ದ್ ಬೊಕ್ಕ ಅರೆಗ್ ದೇವೆರ್ನ ನಮ್ಮಲ್ಗೆ ತಿಕ್ಕಂಡತ್ತ ಪೋಯೆರತ್ತಾರೆ ಅಂಚಾಯಿ ನೀರ್ದಾತರ ಆರ್ನ ಅವು ಮಲ್ದಿನ ದೋಸ ಪೂರ ಕಲೆಂಡು ಪಾಂದೆ ಇತ್ತಿನಂಚಿನ ದೋಸ ಕಲೆಂಡು ಅರೆಗೊಂಜಿ ಸಂತಾನದ ಫಲ ಪಂಡ ಅರೆಗ್ ಬಾಲೆ ಪುಟ್ಟುದು ಸಂತಾನ ತಿಕ್ಕುಲೆಕ ಇಜ್ಜಿ. ಅರ್ನ ಪಂಡ ಬುಡೆಜಿ ಸೈತೇರ್ ಬುಡೆಜಿ ಇಜ್ಜಿ ಅರೆಗ್. ಅಂಚಾಯಿ ನೀರ್ದಾತರ ಆರ್ ಪಿರಾಯ ಆಯಿನಾರ್ ಪಿರಾಯ್ದ ಅಜ್ಜೆರ್ ಅರೆ ಬೊಕ್ಕದಲ ಜೋಕುಲು ಆಪುಂಡ ಇಜ್ಜಿ. ಐಕ್ ಸಲಾದ್ ದೇವೆರ್ನ ನಡುನೆತ್ತಿಗೆ ಗೆಂಡದ ಬರ್ಸ ಆದ್ ಬೂರ್ದು ಬೆರ್ಮೆರ್ನ ಪನಿಪಾದೊಗು ಕುಂಕುಮದ ಪರೆಲಾದ್ ಬೂರ್ನ ಹಿಡ್ದತ್ರ ದೇವೆರ್ ಅರೆಗ್ ಸೃಷ್ಟಿ ಆದ್ ಪಂಡುದು ಲೋಕಡ ನಡುಟು ಜೀರ್ಣ ಮುದ್ದಾರ ಮಲ್ತೇರ್. ಇಜಿಂಡ ಅಜ್ಜೆರ್ ದೇವೆರ್ ಬ್ರಹ್ಮದೇವೆರ್ ಸೃಷ್ಟಿ ಆದ್ ಬರ್ಪುಜೆರ್ಡ ಆರ್ ಬೊಕ್ಕಲ ಲೋಕನಾಡಿಗ್ ಪೋಪುಜೆರ್. ಅವು ಅಂಚೆನೆ ಇಪ್ಪುನು. ಉಂದೆನ್ ದೇವೆರ್ ಸೃಷ್ಟಿ ಆದ್ ಬತ್ತುದು ಪನ್ನೇಡ್ದಾತರ ಆರ್ ಪೋದು ಲೋಕನಾಡು ಜೀರ್ಣ ಮಲ್ತೇರ್. ಸತ್ಯನಾಪುರದ ಸಿರಿ ಪುಟ್ಟಿಯೆರ್ ತಿಕ್ಕಿಯೆರ್. ಆರ್ ಅಂದ ಚಂದೊಡು ಇತ್ತೆರ್. ಅಂಚ ಅರೆಗ್ ಮದ್ಮೆ ಮಸಿರಿ ಮಲ್ತುದು ಆರ್ ಬಾಲೆ ಪೆದ್ದುದು ತೊಟ್ಟಿಲ್ ಕಟ್ಟುದು ಸತ್ಯನಾಪುರೊಡು ಮೆರೆಯೆರ್. ಅವು ದೋಸ ಎಂಚಿನ ಪಂಡ ಐಡ್ದ್ ಬೊಕ್ಕ ಕುಮಾರ ಪುಟ್ಟುದು ಕುಮಾರನ ಕೊನೊದು ಬೋಲದ ಕಡ್ಡ್ ಸಿರಿ ಮಾಯ ಮಲ್ತುನೆಡ್ದ್ ಬೊಕ್ಕ ಆದಿ ಆಲಡೆ ಪಂಡ ಅದಗ ಪದಿನಾಜಿ ಆಲಡೆ ಕಟ್ಟವರೆ ಸಿರಿ ಕೊರಿಯೆರ್ ಶಾಪ. ಪತ್ತು ಪದಿನಾಜಿ ಆದಿ ಆಲಡೆ ಕಟ್ಟವೊಡುಂದು ಆ ಗೋಸುಗಾರೋಗು ಆರು ಕುಲ್ಲಿನಿ ಓಲು ಪಂಡ ಬೊಲ್ಯೊಟ್ಟುಡು ಒಂಜಿ ಜೋಡುಕುಂಡ ಕಟ್ಟಾದ್ ಅಲ್ಪದ ಸೇವೆನ್ ಪೊರ್ಲುಡು ಆರು ದೆತೊಂದು ಪರ್ಣಮದ ಬಾರ್ ಲಾಯ್ಕದ ನಿದ್ರೆ ಮಲ್ತುದು ಜಿತ್ತುದೀರ್ ಕುಮಾರಿ ಆರು ಕಟ್ಟಾದ ನೆಂಚಿನ ಪಂಡ ಅವ್ವೆ ಒಂಜಿ ಬೊಲ್ಯೊಟ್ಟು ಒಂಜಿ ಮಾತ್ರ ಬೊಲ್ಯೊಟ್ಟು ದೇವಸ್ಥಾನ ಮೂಲಸ್ಥಾನ ಕುಮಾರಿ ಸಿರಿ ಎಲುವೇರು ಸಿರಿಕುಲು ಭೂಮಿದ ಮೇಲುಗು ಉಂಡಾಯಿ ನೀರ್ದು ಬೊಕ್ಕದ ಕಟ್ಟಾದನ ಕುಮಾರಿ ಎಂಚಿನ ಪಂಡ ಬೊಲ್ಯೊಟ್ಟು ಒಂಜಿ ಆದಿ ಆಲಡೆ ಐಡ್ದ್ ಬೊಕ್ಕ ಆರು ಲಾಯ್ಕಿಡ್ ನಿದ್ರೆ ಮಲ್ತ್ ಆರ್ನ ಪೂ ಪೂಜೆ ದೆತ್ತೊಂದು ಲಾಯ್ಕಿಡ್ ನಿದ್ರೆ ಮಲ್ತಿತ್ತೆರ್ ಆ ಪೊರ್ತುಗು ಆರ್ ನಿದ್ರೆ ಮಲ್ತಿತ್ತಿನ ಪೊರ್ತುಡು ಐಡ್ದ್ ದುಂಬು ಸಿರಿ ಮಾಯಕಾತೆರ್ ಗಿಂಡೆ ಮಾಯಕಾತೋಲು ಗಿಂಡಿನ್ ಸೊನ್ನೆ ಮಾಯಕ ಮಲ್ದೆರ್ ಸಿರಿ ಬಚ್ಚಿರೆದ ಬುರುಗು ಕೈ ಕೊರ್ದು ಆರ ಮಾಯಕಾತೆರ್ ಕುಮಾರಿಲು ಇಪ್ಪುನಾಗ ಐಡ್ದ್ ಬೊಕ್ಕ ಎಂಚಿನ ಪಂಡ ಸೊನ್ನೆ ಒರ್ತಿ ಇತ್ತಿನ ಮಾಯದ ಮಗಲ್ ಪಂಡ ಸೊನ್ನೆ ಒರ್ತಿ ಮಾತ್ರ ಇತ್ತಿನ ಕುಮಾರನ ಬೋಲದ ಗಡ್ಡ ಮಾಯಕ ಮಲ್ದೆರ್ ದಾರುನು ಬೈಲೊಟ್ಟಿ ಬೈಲಿಡ್ ಮಾಯಕ ಮಲ್ದೆರ್ ಬೊಕ್ಕ ಸಿರಿ ಬೈಲೊಟ್ಟಿ ಬೈಲಿಡ್ ಬಚ್ಚಿರೆದ ಬುರು ಕೈ ಕೊರ್ದು ಮಾಯಕ ಆತೆರ್ ಗಿಂಡಿಯನ್ ಕಾನ ಬೊಟ್ಟುಡು ಬೊಲ್ಯ ಪುನ್ಕೆದ ಮರತ ಮುದೆಲ್ ಗಿ ಸೊನ್ನೆ ಮಾಯಕ ಮಲ್ದೆರ್ ಐಡ್ದ್ ಬೊಕ್ಕ ಒರಿದಿನ ಏರ್ ಪಂಡ ಸೊನ್ನೆ ಒರ್ತಿ ಸೊನ್ನೆಗ್ ಸಂತಾನ ಇಜ್ಜಾಂದ್ ಎಂಚಿನ ಪಂಡ ಸೊನ್ನೆಗ್ ಜೋಕುಲು ಇಜ್ಜಿ ಜೋಕುಲು ಇಪ್ಪರೆ ಎಂಚಿನ ಪಂಡ ಸೊನ್ನೆ ಮದ್ಮಲೇ ಆತುಜೆರ್ ಮದ್ಮಲ ಆಂದನ ಕಾರಣ ಎಂಚಿನ ಪಂಡ ಆರ್ ಪುಟ್ಟೊಡಂಡ ಸೊನ್ನೆ ಪುಟ್ಟೊಡಂಡ ಸಿರಿನ ಬಂಜಿಡ್ ಜರ್ಂಬೇದಿನತ್ತ ಮೊಕುಲು ಪೂರ ಮಾಯಕ ಇರತ್ತ ಮೊಕುಲು ಪೂರ ಮಾಯಕ ಆದಾನಾಗ ಅಜ್ಜೆರ್ ಸೈತದಾನಾಗ ಅಕ್ಲೆಗ್ ಆದಿ ಲೋಕನಡೆ ಆಂಡತ್ತ ಬಡಕಾಯಿ ಲಂಕೆ ಲೋಕನಡೆ ಇಜ್ಜ ಅಕ್ಲೆಗ್ ಆದಿ ಸೊನ್ನೆಗ್ ಆದಿ ಆಲಡೆ ಓಲು ಆಂಡ್ ಬಡಕಾಯಿ ಲಂಕೆ ಲೋಕನಾಡೆ ಆಂಡ್ ಅಲ್ಪ ಲೋಕನಾಡು ಆದಿ ಆಲಡೆದ ಕಟ್ಟಡ್ ಮೊಕುಲು ಪೂರ ಮಾಯಕ ಆದನಗ ಸೊನ್ನೆ ಒರ್ತಿ ತಿಕ್ಕಿನತ್ತ ಆರು ಮದ್ಮಲ ಆಯ್ತೀರು ಗಿಂಡೆ ಮದ್ಮಲ ಆವೊಡಂಡ ಆರು ಮಡ್ಕದಾರ ಅಬ್ಬೆನದ ಮಗಲ್ ಸುಂದರಿಗೆ ಜೀವನ ಬಂಜಿಡು ಜನನಾಥನಾರು ಗಿಂಡೆ ಆರು ಜನನಾಥನಲ್ಲ ಅರ್ಲ ಮಾಯದ ಮಗಲಿ ಅಲ್ಪ ಅರೇಣಿ ಎಂಚಿನ ಪಂಡ ಆರು ಮದ್ಮಲ ಆಯೀರು ಮೆರೆಗ್ ಲೋಕನರ್ದ ದೋಷ ಬೈದಿನಿ ಏರೆಗ್ ಗಿನ್ ಸೊನ್ನೆಗ್ ಆ ಕಾರಣೋಡಾತ್ರ ಆರು ಪೊಣ್ಣು ಪೋದು ಪುಡಿಂಜೋ ಆತಿಜೆರ್ ಮೇರ್ ಗಿಂಡೆನ್ ಮಾಯಕ ಮಲ್ತಿನ ಅಂಚಿತ್ತಿನ ಪೊರ್ತು ಗಿಂಡೆನ್ ಮಾಯಕ ಮಲ್ತುದು ಬುಲ್ತುದು ಕುಲ್ಲುನ ಅಂಚಿತ್ತಿನ ಪೊರ್ತು ಕುಮಾರಿ ಬುಲ್ಯೊಟ್ಟುಡ್ದು ಅರೆಗ್ ಮೇರ್ನ ತಂಗಾಡಿನ ಕನನೀರು ಅರ್ಪಿತ ಆಪುನ ಅಂಚಿತ್ತಿನ ಪೊರ್ತು ಅದಾಗ ಎನ್ನ ತಂಗಡಿ ಕಡೆ ಕನ್ನಡ ಕುಡಿ ದುಃಖ ದೆತ್ತೊಂದುಲ್ಲುಲು ಬುಲ್ಯ ಪುನ್ಕಿದ ಮರತ ಮುದೆಲ್ ಪಂಡ್ದ್ ಆರ್ ಮಾಯೊಡು ಬತ್ತ್ಂಡ್ ಇಂಚ ಅರೆಗ್ ಗಿಂಡೆಗ್ ಸೊನ್ನೆಗ್ ಕಣ್ಣಾರ ತೋಜಿಯೆರ್ ಮಾಯ ತಂತ್ರೊಡು ಉಂತುದು ಸೊನ್ನೆಡ ಪಾತೆರ್ಬೆರ್ ಈ ಬುಲ್ಪುನು ಬೊಡ್ಚಿ ನಿಕ್ಕ್ ಬಡಕಾಯಿ ಲಂಕೆ ಲೋಕನಡೆಗ್ ಪಟ್ಟ್ ಪರಕೆ ಪನ್ನೆ ಮುಡಾಯಿ ತುಳಸಿಗಟ್ಟೆದಲ್ಪ ಈ ಮುಲ್ಪಾಡ್ದ್ ಉರ್ಕಿದೊಟ್ಟುಗು ಪೋದು ಉರ್ಕಿದೊಟ್ಟುಡು ತವರೆದ ಕೆದುಟ್ಟು ಮೀಲ ಮೀದ್ ಜಲ ಕಾದ್ ಮುಡಾಯಿ ತುಳಸಿ ಮಂಟಮೆದವುಲು ಸೆರಂಗೊಡ್ಡುದು ಉಂತುದು ಬಡಕಾಯಿ ಲಂಕೆ ಲೋಕನಾಡುಗು ಪಟ್ಟು ಪರಕೆ ಪನ್ನೆ ಬಡಕಾಯಿ ಲಂಕೆ ಲೋಕನಾಡುಗು ಪಟ್ಟು ಪರಕೆ ಪಂಡಾಡ್ಲ ಐಡ್ದ್ ಬೊಕ್ಕ ಮುಡಾಯಿ ಮುಜಲೊಟ್ಟುಗು ಉರಿ ಬೆರ್ಮಾಗ್ ಪರಕೆ ಪನ್ನೆ ಈ ಮದ್ಮಲಾಪ ಮದಿಮುಟ್ಟೆಲು ಪೋದು ಪೊಣ್ಣು ಪೋದು ಪೊಡಿಂಜೋವಾಪ ಐಡ್ದ್ ಬೊಕ್ಕ ಈ ಬಾಲೆ ಪೆದ್ದುದು ಉರ್ಕಿದೊಟ್ಟುಡು ತೊಟ್ಟಿಲ್ ಕಟ್ಟುದು ಬಾಲೆ ಮಾನಬಾ ಪಂದ್ ಕುಮಾರೆ ಮಾಯತಂತ್ರೊಡು ಉಂತುದು ಸೊನ್ನೆಗ್ ಪಂತೆರ್.